Good morning everyone, welcome to another video. अभी ब्रेकफास्ट सब हो गया, अभी थोड़ा बाहर क्लीनिंग करेगा। ಓಕೆ ಗಾಯ್ಸ್, thank ಮಧ್ಯಾಹ್ನಕ್ಕೆ ಮನೋಳಿದ ಉಪ್ಪು ಕರಿ ಮನ್ಪುಗ. ಮನೋಲಿ ಪೂರ ಪರ್ನುದು ಅವಳೆ ಕಟ್ ಮಂತು ಬರಲಿಲ್ಲ ಮನೋಲಿ ತಿನ್ನರೆ. ತೆಲೆ ಗ್ಯಾಸ್, ಮನೋಳಿ ಪೂರ ಪರ್ನುದಂಡು. ಬೆಳ್ಳುಳ್ಳಿ ಇದು ಅಂದ್ರೆ ಆಜಂಟ ಕೇಂಡೆ, ಆಜಂಟ ಕೇಣ್ಣಗಲ ಎಡ್ಡೆ ಉಂಡೊಂದು ಯಾನು ನಿಜವಾದ ಅಂಚೆ ಪೂರ ಕಣಪನೆ ಇಜ್ಜಾನು ಅಜ ಅಜಪಂದ ಪುಡ್ಪುನೆ. First class. First class ಅಂಚೆ ಸೆಕೆಂಡ್ ಕ್ಲಾಸ್. ಖಾಲಿ ಚೋಲಿ ಮಾತ್ರ. ಅದು ಬೆಳ್ಳುಳ್ಳಿ ಉಂಟು, ಎಡ್ಡೆ ಮಲ್ಲ ಬೆಳ್ಳುಳ್ಳಿ ಉಂಟು. ಅವು ಇಂಟು ಮಿಷನ್ ಬಂದಿನಿ ಅವಳು ಹೋಲ್ಸೇಲ್ದ ತರಕಾರಿ ಮಾರ್ಬೇಕು. ಅಲ್ಪ ಕೈ ಕಮ್ಮಾಡು ಎಡ್ಡೆ ಬೆಳ್ಳುಳ್ಳಿ ತಿಕ್ಕೊಂಡು. ಲಾಸ್ಟ್ ಟೈಮ್ ಪೋದಿಪ್ಪುನಾಗ ಮಲ್ಲ ಬೆಳ್ಳುಳ್ಳಿ ಇತ್ತು. ಐಕ್ ನಾನು ಈರುಂಡತೆ ಬೊಳ್ಳುಳ್ಳಿದ ಖುಷಿ ಅಂತು ಮಿತ್ತೆ ಗುಡ್ಡೆ. ಕಾಯಿ ಕೊಡು. ಹ್ಮ್. ಏನದು ಎನ್ನ ನೀರುಳ್ಳಿದ ಮಾತ್ರ ಕೃಷಿ ನೀರುಳ್ಳಿದ ಕಂಡೆ. ಈರುಳ್ಳಿದ. ಕಂಡೆ ನಂಡಾವು ಫ್ರೀ ಆಗ್ಬಿಡುತ್ತಾ ಮೈತಾ ನೀರು. ನಜೆ ಬಾಡ್ನು. ನೀರುಳ್ಳಿದ. ಈರುಳ್ಳಿ ಬಿತ್ತಾಪ ಮಾಡಿ. ಬಿತ್ತು ಬಿತ್ತು ಕೊಡ್ ನೀರು ಬಿತ್ತೆ ಬಾಡು ಇದನ್ನ ಆಚೆ ಕಂಡೆ ನರ್ದು ದಾದಕ್ಕೆ ಪಿರಾಯಿ ಹೋಗ್ಕೊಂಡು. ನೀರುಳ್ಳಿ ಎಲ್ಲಿ ನೀರುಳ್ಳಿ ಎಲ್ಲಿ ನೀರುಳ್ಳಿ ಅತ್ತೆ. ಅತ್ತೆ ಒಂಜಿ ನೆಟ್ ಇದು ಕಂಡೆ ದಯ್ಯಾಪುಂಡು. ಚೂರ್ಮ ಕಂಡೆ. ನೆಟ್ ದಯ್ಯಾಪುಂಡು ಫುಲ್ಲು. ಒಂಜಿ ಜೊಂಕುಲಿ ಹಾಕೊಂಡು ಐಕೆ ಅದು ಒಂಜಿ ಹಾಕೊಂಡು. ಉಪ್ಪು ಬಾಡ್ಲಿ ಚೂರು ಬೊಕ್ಕ ತಾರಾಯಿ ಬಾಡ್ಲಿ ಚೂರು. ಬಾಯಿ ಹೋಗೋಣ. ಸೋಕ್ ಮಂತ ಕ್ಲೀನ್ ಅನ್ಲಿ ಮುಲ್ಪರು. ಕಜಿಪು ರೆಡಿ ಅಂಡು ನೋಡಿದ. ಇನಿ ಮಧ್ಯಾಹ್ನದ ವನಸುಗು ಕೋರಿದ ಗಸಿ ಬೊಕ್ಕ ಉಪ್ಪು ಕರಿ ರೈಸ್. ಎಂಕ್ಲ್ ಮೂಲು ಎಂಕ್ಲ್ನ ಟೆಂಪಲ್ ಉಂಟು ಸಿದ್ಧಗಟ್ಟೆಡು ವೀರಭದ್ರ ಮಹಾಮಾಯಿ ದೇವಸ್ಥಾನ. ಅಲ್ಪ ವರ್ಷದ ಜಾತ್ರೆ. ಅಂಚ ಎಂಕಲ್ ಫ್ಯಾಮಿಲಿ ಸಮೇತ ಜಾತ್ರೆಗೆ ಪೋಂದುಲ್ಲ. ಅಂಚ ಜಾತ್ರೆ ಅಲ್ಪ ನಿಕ್ಲೆಗೆ ತಿಕ್ಕುವ. ಮಸ್ತ್ ಮಸ್ತ್ ಟೈಮ್ ಉರ್ದು ಬೊಕ್ಕ ತುಲೆ ಎನ್ನ ಮೆಗ್ಯನ್ ಇಂಟ್ರೊಡ್ಯೂಸ್ ಮಂತೊಂದುಲ್ಲೆ. ಹಾಯ್ ಮನ್ಪುಲೆ ಸತೀಶ್. ತುಲೆ ಇಂದು ಬ್ರಹ್ಮರಕೊಟ್ಟುಡು ತೋಲು ತೋಲು ಬೊಕ್ಕ ಮಲ್ಲಿಗೆ ಶಾಪ್ ರೋಡ್ ಸೈಡ್ ಉಂಟು. ಓಕೆ ಗಾಯ್ಸ್, ಎಂಕ್ಲಿತ್ತೆ ಬೀಚ್ ರೋಡ್ ಗೆತ್ತಿಯ. ಅಮ್ಮಗೆ ತೆಂಚಾಂಡು ಫ್ರೆಶ್ ಆಯ್ರ ಸಮ ನೀರು ಪೂರ ಬರಿಯಾರ. ನೀರು ಬರ್ತೊಂದಲ್ಲ ಅದು ಮುಂಚೆ ಬರುದಿಲ್ಲ. ಕಡಬ್ ಧರ್ಮಸ್ಥಳಕ್ಕೆ 49 ಕಿಲೋಮೀಟರ್. ಉಂದೆನ್ನ ಉಂದೆನ್ನ ಪಪ್ಪನ ಮಲ್ಲ ಅಕ್ಕನ ಮಗೆ, ಎನ್ನ ಮಾಮಿನ ಮಗೆ. ಹಾಯ್ ಅಣ್ಣ. ಹಾಯ್. ಲೇಟ್ ಆಯ್ತು, ಲೇಟ್ ಆಯ್ತು. ಇರು ಪೋಲೆ ಅಂಗಡಿಗೆ ಪೋಲೆ ಗೊಬ್ಬನ ತೆತ್ತಂಡ್ರೋಳು. ಯಾಂದೆ. ಪೋಲೆ ಗೊಬ್ಬನ ತೆತ್ತಂಡ್ರೆ. ಯಾಂದೆಪ್ಪ ಇರ್ಬೋದು. ಇನ್ನು ನನ್ನ ಅಜ್ಜಿನ ಮಗೆ ಫ್ಯಾಮಿಲಿ. ಹಾಯ್ ಮನ್ಪಲೆ. ಹಾಯ್ ಹಾಯ್ ಬನ್. ಹಾಯ್ ಹಾಯ್ ಬಲ್ನೆ ಬಲೆ ಬಲೆ ಇಲ್ಲಿ ಕೈತಾರೆ ಬಲಿ ಬಂದೂರ ಬಲಿ ಬಂದೂರ ಬಲೆ ಇಲ್ಲಿ. ಹಾಯ್ ಹಾಯ್ ಬಿರಬೋಡ್ಚಿ ಗಾಡಿ ಬರ್ಕೊಂಡು ನವೀನರೇ ಇಲ್ಲಗೆ ದಾದೆ ಸಂತೆಡು ಆ ಗೊಬ್ಬರ ಹೊರ್ಚೆ ಸತೀಶ್ಗೆ ದಾದ ವಾಡು ಸತೀಶ್ಗೆ ದಾದ ವಾಡು ಗೊಬ್ಬನ ವಾಡ ಪಲ್ಲ ಗೊಬ್ಬನ ಪೋಣ ಇರೇ ವಾಡ ಗೊಬ್ಬನ ಆ ತೂಲೆ ಮಸ್ತ್ ಗೊಬ್ಬನ ಬಲೆ ನಮ್ಮ ತೂಕ ಬಲೆ ಗೊಬ್ಬನ ತೆದೊನ್ಗೆ ಬಲೆ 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 ಗೊಬ್ಬನ ತೆತ್ತೊನ್ಗೆ ಬಲೆ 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 ಗೊಬ್ಬನ ತೆತ್ತೊನ್ಗೆ. ಜಾತ್ರೆ ಸ್ವಲ್ಪ ಬತ್ತಣ್ಣಂದಾಂಡ. ಹಾ ಸಂತೆ ತಿರ್ಗುಣಿ ಜಾತ್ರೆ ಸ್ವಲ್ಪ ಬತ್ತಣ್ಣಂದಾಂಡ ತುಲೆ ಇಂದು ಪೂರ ಒಂಜಿ ಮಿಸ್ ಮನ್ಪಂದ ನಾನು ಪೂರ ಎಂಜಾಯ್ ಮನ್ಪಲೆ. ಇಂದು ಯಾಪಲ ತಿಕ್ಕೋಜಿ ವರ್ಷ ಹೊರ ಮಾತ್ರ ತಿಕ್ಕೊನಿ. ನಿಖಲ್ ದಾದೆ ತೊಣ್ಣಿ ದಾದೆ ಅಪ್ಪ. ಸ್ಟಿಕ್ಕರ್. ಜಾತ್ರೆ ಅದ ಸ್ಪೆಷಲ್. ಎಂಕ್ ಆ ಸ್ವೀಟ್ ಕಾರ್ನ್ ಆ ಕೊರ್ಲು ದಾಲ ಪಾಡೊಚ್ಚಿ ಎಂಕ್ ಖಾಲಿ ಆವು ಖಾಲಿ ಆವು ಒಂದು ಎಂಜ ಅಂತೀನಿ ದಾಲ ಪಾಡೊಂದು. ನೆಕ್ಕಿದಾಳೆ ಉಂಡು ದಾದಾ ಸ್ವೀಟ್ ಕಾರ್ನ ಬಡ ದೇತಲ್ನ ಆ ನನ್ನ ನನ್ನ ರಡ್ಡು ಕೊಡ್ಲೆ ಪೂರ ಅಂಚು ಬಲೆ ಅಂಚು ಬೇಲೆ ಏರು ಬಲಿಪು ನೋಡಿ ಅಂಚು ಬಲೆ ಇದು ಹೇಗೆ ಉಂಟು ಪದ ಬಲಿಪು ಇದಕ್ಕೊಂದು ಇಷ್ಟನಾ ತಪ್ಪೇನ ಉಪ್ಪು ವಾಡ್ರೆ ಬಲ್ಲೆ ಉಪ್ಪು ವಾಡುವ ಹಾಂ ಉಪ್ಪು ವಾಡಲೆ ವಾಡ್ರೆ ಬನ್ನಿ. ಉಪ್ಪು ಜಪ್ಪೆ ಅದ ಬಿಪಿ ಕಮ್ಮಿ ಬಿಪಿ ಬರ್ಪುಜಿ ಇಂದು. ಅಪ್ಪ ಬಡೆ ಬಡಾಪುಂಡೆ ಬಡಾಪುಂಡೆ. ಹ್ಮ್ ಅದು ಬೇರೆ ಮೂಳೆ ಆಯ್ತು ನಾವು. ಇಲ್ಲ ಗಾಯ್ಸ್ ಆರ್ ಕ್ಯಾಮರಾ ತೋದು ಬಲ್ತೊಂದುಲ್ಲೇರು ಚಾಯ್ ಗೊತ್ತಿಜಿ ಬಲೆ ಇಡೆ ನವೀನರೇ ಬಲೆ ಇಡೆ ಬಲೆ ಸಬೆಕ್ ಬಲೆ ತಿಕ್ಕಣ ಪೋಯ್ ಇತ್ತೆಂತ ಉಂಡು ಇರ್ನ ಉಂಡು ಲಗಿಡಿಪು ಎಲ್ಲ ಇದ್ದಾರಾ. ಅರೆ ಒಂಜಿ ಪತ್ತು ಊರುಡು. ಬಲೆ ಇದೆ ಸಿದ್ಧಕಟ್ಟೆ ಇರ್ದು ಜಾತ್ರೆ ತಲ್ತಿರ್ದು ಮೂಲು ಎನ್ನ ಅಮ್ಮನ ಚಿಕ್ಕಮ್ಮನ ಇಲ್ಲ ಬತ್ತ ತುಲೆ ಒಂದು ಎನ್ನ ಅಮ್ಮನ ಎನ್ನ ಅಮ್ಮನ ಚಿಕ್ಕಮ್ಮ. ಹಾಯ್ ಮನ್. ಹಾಯ್ ಹಾಯ್ ಹಾಯ್. ಅಂಚೆ ಐತೆ ಎಂಕಲ್ ಮೂಲು ಬೈದೈತೆ ವನಸ್ ಪೂರ ಮಂತದ ಬಕ್ಕ ಸೀದಾ ಇಲ್ಲಾಗ ಪೋಪುಂಡಿತ್ತೆ ಅಂಚೆ ಆಂಡು ಗಂಟೆ ಪತ್ತೊಂಜಿ ಆಂಡು ಎಂಕ್ಲಗಿತ್ತೆ ಮೂಲು ಮಸ್ತ್ ಗಮ್ಮತ್ ಒಣಸು ಪೂರ ತುಲೆ ಮಸ್ತ್ ಸ್ಪೆಷಲ್ ಒಣಸುಂಡು ಕೋರಿ ಕಡಲೆ ಮಣುಲಿ ಇಡ್ಲಿ ಕೋರಿ ಸಾರು ಅಂಚೆ ಇತ್ತೆ ಒಂಜಿ ಗಟ್ಟಿಡು ಒಣಸು ಮಂತದ ಬಕ್ಕ ಸೀದಾ ಇಲ್ಲಾಗ ಬಿದ್ದಾಡೆ ಕುಲ್ಲೇರೆ ನನವರು ಬರ್ಪ. ಓಕೆ ಎಂಕಲ್ ನನ್ನ ಪಿದಾಡುವ. ಓಕೆ ಈರಂಜಿ ಹಾಯ್ ಮನ್ಪುಲೆ ಮಸ್ತ್ thanks. ಹಾ ನಿಕ್ಲೇಜಿ ನಿಕ್ಲೇಜ್ ಮಸ್ತ್ ಉಪದ್ರ ಕೊರಿಯ ರಾತ್ರಿ. Okay bye bye. Bye bye. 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 ಬಲೆ. ಬಾಯ್ ಬಾಯ್ ಮನ್ಪುಲೆ. ಬಾಯ್. ಬರ್ಪಾ ಮಸ್ತ್ thanks. ನನರ ಬರ್ಪ ನಿಖಿಲ ಬಲೆ ಇಲ್ಲಾಗೆ ನಿಖಿಲ ನನ್ನ ಎಲ್ಲ ಅಂಜಿ ಜಾತ್ರೆ ಉಂಟದ್ದು ಎಂಕಲ್ ಇತ್ತೆ ಇಲ್ಲಾಗ ರೀಚ್ ಆಯ ಇನಿತ ಲಾಗ್ ನಿಕ್ಲೆಗ್ ಇಷ್ಟ ಆನಂದಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನಂಜಿ ಲಾಗ್ಡ್ ನಿಕ್ಲೆಗ್ ತಿಕ್ವಾ. Until then Bye bye. Bye. ಬಾಯ್.